ಹಾಯ್ ಮತ್ತಿರಿಗ್ಲ ಹಾಯ್ ಪಂದು ಇಂಥ ವಿಡಿಯೋ ನಾನು ಸ್ಟಾರ್ಟ್ ಮಾಡ್ತಂದಿಲ್ಲ ಆ್ಯಂಡ್ ಎನ್ನ ಚಾನಲ್ನಿಗಳು ಫಸ್ಟ್ ಟೈಮ್ ತುಪ್ಪಿನಿಂದ ಸಬ್ಸ್ಕ್ರೈಬ್ ಮಲ್ಜಡ್ಡ ಸಬ್ಸ್ಕ್ರೈಬ್ ನಮ್ಮಲ್ಲಿ ಪ್ಲಾನ್ ಚಂಚು ಲೈಕ್ ನಮ್ಮಲ್ಲಿ ಪ್ಲೇ ಕಾಮೆಂಟ್ ಮಲ್ಪ್ಲೇ ಶೇರ್ ಮಲ್ಪ್ಲೇ ವಿಡಿಯೋ ಕಂಟಿನ್ಯೂ ಇರ್ತದೆ ಸಪೋರ್ಟ್ ಮಲ್ಪ್ಲೇ ಇನ್ನು ಯಾನು ಜೋಕ್ಲಲ್ಲಿ ತಂದು ಕಟೀಲಿಗೆ ದೇವಸ್ಥಾನಕ್ಕೆ ಹೋಗಿದ್ದಾಡ್ನಿ ಎನ್ನ ಅಕ್ಕನ ಜೋಕುಲ್ನಿಗೆ ಗೊತ್ತಿಪ್ಪು ದುಂಬುದ ವಿಡಿಯೋ ಇಡ್ಲಾತು ದೀಪಾರು ಚಾಗುಲ್ ರಡ್ಡೆ ಜೋಕುಲು ಐತೆ ಬೊಂಬೆಡ್ ಬೈದಿತ್ತಾರೆ ನಕ್ಕ ಬರಂದಿನ ಕಾರಣ ಯಾನಾಗಲೆಲ್ಲೇ ತುಂದಿನಿ ಕಟೀಲಿಗೆ ದೇವಸ್ಥಾನಕ್ಕೆ ಪಿದಾಡ್ನಿ ಕಾಂಡೆ ಬೇಗನೆ ಪಿದಾಡ್ದಿತ್ತ ಅಂಡ ಮಸ್ತ್ ದೆಂಬು ಇನ್ನಿತ ದಿನ ವೀಡಿಯೋ ಮಾತ್ರ ಏನು ಅಪ್ಲೋಡ್ ಮಾಡ್ಕೊಂಡು ಮಸ್ತ್ ಲೇಟ್ ಆಂಡ್ ವಯಸ್ಸವರೆಗೆ ಕೋರೊಂದುಲ್ಲ ಏನು ತಿಂಗಳು ಕಟೀಲಿಗೆ ರೀಚ್ ಆನಾಗ ಮಾತ್ರ ಆತೊಂಜಿ ಎಂಕಲೆಗ್ ಜನ ತೋಚಿದಿತ್ತು ಜರ ಖಾಲಿದ ಲೆಕ್ಕ ತೋಚಿದಿತ್ತನು ಎಂಕುಲು ಮಸ್ತ್ ದೆಂಬು ತೋಜು ನಿಕ್ಲೆಗ್ ಎಂಚ ದೆಂಬುಂಡು ಪಂದು ದೇವಸ್ಥಾನಕ್ಕೆ ಮುಟ್ಟಿಯ ಒಂದು ರಕ್ತೇಶ್ವರಿನ ಫಸ್ಟ್ ಕಟ್ಟದಿರದು ಈ ಸರ್ತಿ ಅವು ಆಯ್ತು ಬೊಕ್ಕ ದೇವಸ್ಥಾನದ ಉಲಾಯ್ಪು ನನ್ನ ನೈವೇದ್ಯ ದೀಪಿನ ಟೈಮ್ ಆದಿತ್ತು ಅರ್ಧ ಗಂಟೆ ಉಂತೋಡಾಣ ಮಲ್ಲೆಜ್ಜಿ ದೇವರನಾಳು ಉಂತಿ ನಂಗೆ ಬೇಜಾರಿಜ್ಜಿ ಪೂರ ದೇವರನ್ನ ತೂದು ಅಟ್ಟು ಬೊಕ್ಕ ಅನ್ನ ಪ್ರಸಾದಗೂ ಪೋಯ ಯಾನು ಎಂತ ಸುಮಾರು ಸಾರಿ ಇಂಚ ಪಡ ಪೋಯ ಕಟೀಲ್ಡೆ ತುದಿಟ್ಲ ಅಂತ ನೀರುಂಡಾತಿ ಅನ್ನ ಪ್ರಸಾದಗೊಂದು ಲೈನ್ ಇಡು ಪೋಂದುಲ್ಲ ಎಂಕುಲು ಜೋಕುಲ್ಲ ಯಾನ್ಲ ಪ್ರಸಾದ ಗೆತ್ತೊಂಡ ಅಟ್ಟು ಬೊಕ್ಕ ನಮ್ಮ ಇಡೆಗೆ ಮಹಾಲಕ್ಷ್ಮಿಂದು ಹೊರ ಬತ್ತ ಅವು ಅದಾಗ ಮಸ್ತ್ ಸೆಕೆಲ್ಲತಿ ಅವು ಮೀಯೊಂದಿತ್ತನು ಭಾರಿ ಪೊರ್ಲು ತೋಚೊಂದಿತ್ತನು ಮೀಪಿನ ಮಸ್ತ್ ಶೋ ಕೊಡ್ತಿಲ್ಲ ಎಂಚ ಮೀಪುಂಡಂದು ಖುಷಿ ಆಂಡ ಅವು ತೂವರೆಗೆ ಸುಮಾರು ಪುರ ತೆಂಕುಲು ಅಲ್ಪನೇ ಉಂತುದು ಅವೆನ್ ಪುರ ತೂವರೆ ಸ್ಟಾರ್ಟ್ ಮಾಡ್ದ ಅವು ಮೀಯೊಂದಿತ್ತಿನೇನು ಎಂಚ ಪೈಪುಡು ನೀರು ಪುರ ಪತ್ತುದ್ಲ ಆಯ್ಕಡು ಮೀಯೊಂದುಂಡು ಮಗ ಸೆಕೆಲ ಅವ ಐಕ್ ಆತ ಸೆಕೆ ಇತ್ತು ಆ ಟೈಮಡು ಮೀದು ಪೂರ ರೆಡಿ ಅದು ಉಂತುದುಂಟುಲೆ ಕೆಬಿಕ್ ನೀರು ರಟ್ಟ ಉಂಡು ಐತ ಅಂಚಿನ ತೂವರೆಗೆ ಮಸ್ತ್ ಪೊರ್ಲು ತೋಚೊಂದಿತ್ತನು ಲಾಯ್ಕ ಒಂದಿತ್ತನು ಖುಷಿ ಒಂದಿತ್ತನು ಎಂಕ್ಲೆಗೆ ಐಟಿಡು ಬೊಕ್ಕ ಅವ ಆಶೀರ್ವಾದ ಕೊರ್ಪುಣ ತೆಗ್ದ ದಂಡ ನಾವು ದುಡ್ಡು ಕೊರಿಯಡ ಸೃಜನ್ ಫಸ್ಟ್ ಕೊರಿಯೆ ಐಟು ಬೊಕ್ಕ ಶ್ರೇಯಡ ಪಂಡ ಅಲ್ಲ ಕೊರಿಯಲು ಬೊಕ್ಕ ಯಾನ್ಲ ಕೊರಿಯ ಅವು ಒಂಥರ ಇನ್ನ ಮಂಡೆಗೆ ಮಾತ್ರ ಇಂಚ ದೀವ ನಂಗೆ ಬೇನೆ ಆಂಡು ಆಗಲಿಗೆ ಚೂರು ಮೆಲ್ಲಡ್ ದೀತನಿಗೆ ಚಾ ಕೊರ್ದು ಐಟು ಬೊಕ್ಕ ಎಂಕ್ಲು ಉಡುಪಿ ಕೃಷ್ಣ ಮಠಕ್ಕೆ ಬರ್ತಾ ಕೃಷ್ಣ ಮಠಕ್ಕೆ ಸುರುಟಿ ಪಂದಿತ್ತರು ನಮ್ಮ ಕಟೀಲು ಪೋದು ಕೃಷ್ಣ ಮಠಕ್ಕೆ ಪೋಯಿ ಪಂದು ಆಂಡ ಒಂಜಿ ಬಸ್ಸಿಗೆ ವೇಟ್ ಮಲ್ಪ ನಾನು ಗಾಳೆ ಕಟೀಲು ಹಿಡ್ದು ಉಡುಪಿಗೆ ಬರ್ರೆ ಒಂಚೂರು ಟೈಮ್ ತಗೊಂಡು ಐಟಡು ಉಡುಪಿ ಹಿಡ್ದು ಬಸ್ ಪಕ್ಕ ತಿಕ್ಕೊಂಡು ಒಂದು ಮುಲ್ಕಿ ಇಡ್ಬೇಕ ಮುಲ್ಕಿಗೆ ಬತ್ತದ ಎಂಕುಲು ಉಡುಪಿಗೆ ಬತ್ತೀನಿ ಸೆಕೆ ಬಂಡ ಸೆಕೆ ತಿಂದು ದೆಂಬು ಬಂಡ ಬಟ್ಟೆ ದೆಂಬಿತ್ತಂಡು ಚೆನ್ನೆ ಕನಕನ ಕಿಂಡಿತು ಯಾ ಬೊಕ್ಕ ಅನಂತೇಶ್ವರಿ ಚಂದ್ರಮೌಳೀಶ್ವರ ದೇವಸ್ಥಾನಕ್ಕೆ ಉಡುಪಿಗೆ ಪೋಂಡ ಶ್ರೀಕೃಷ್ಣ ಮಠಕ್ಕೆ ಎಂಚ ಪೋಪತುಲೆ ಅಡೆಗ್ಲ ಪೋದ್ ಬರೋಡು ನಮ್ಮ ಕೆಲವರ ಪನ್ಯಾನು ಗೊತ್ತಿಪ್ಪು ನಿಗ್ಲೆಗೆ ಹೆಚ್ಚಿನಗಳು ಕೃಷ್ಣ ಮಠಕ್ಕೆ ಪೋದು ಬರ್ಪೇರೆ ಅನಂತೇಶ್ವರಿ ಬೊಕ್ಕ ಚಂದ್ರಮೌಳೀಶ್ವರ ದೇವಸ್ಥಾನಕ್ಕೆ ಪೋದು ಬರೋಡು ನಮ್ಮ ರಥಾಪುರ ತುಲೆ ಪಿದೇಡೆ ಉಂಡು ಬರೀ ಪುರ್ಲು ತೋಚುಂಡು ಆಂಡ ಉಡುಪಿ ಇಡ್ಲದಾಲ ದಿತ್ತಿಜಿ ಮಸ್ತ್ ರಶ್ ಇತ್ತಿಜಿ ಎಂಕುಲು ಪೋತಿನ ಟೈಮಿಂಗ್ ಮೂಜರೆ ಗಂಟೆ ಆ ಟೈಮ್ ಮಸ್ತ್ ದೆಂಬಿಪ್ಪುಣತಿ ಅಂಚದ್ದು ಆತು ಒಂಜಿ ಜನ ಇತ್ತಿಜೆರು ಬೊಕ್ಕ ಲೈನ್ಲ ಇತ್ತೆ ಬೇತೆ ಕಡೆ ತುಂಬಿ ಈ ರಸ್ತೆ ಹಿಡಿತನು ಉಲೈ ಅನ್ನ ಪ್ರಸಾದ ಪೋಪಿನಲ್ಪನೇ ನಮಕ್ ದೇವೇರ್ನ ದರ್ಶನ ಮಲ್ಪರೆಗ್ಲಿ ಇತ್ತು ನಿತ್ಯ ಅಂಚತ್ತಿತ್ತೆ ಬೇತೆ ಕಡೆ ಇಟ್ಟು ಆತಂಡು ಅದು ಬೇಗ ಪೋರೆ ಅಂಡ ತಿಳಿ ಕಟ್ಟಿಗೆ ರಥಲ ತೋಜುಂಡು ಬಾರಿ ಪೊರ್ಲುಡು ಬಾರಿ ಶೋ ಕೊಟ್ಟು ತೋಜುಂಟುಲೆ ಕೆರೆ ಉಂಟೊಂದು ಅಂಚೆನೆ ನಮ್ಮ ಶ್ರೀಕೃಷ್ಣ ಮಠಕ್ಕೆ ಪೋಪತ್ರೆ ಅದಾಗ ಐತೆ ಬದಿಟ್ಟು ಮುಖ್ಯ ಪ್ರಾಣನ ಗುಡಿಲ ಉಂಡು ಅಡೆಗ್ಲ ಪೋದು ಕೈ ಮುಗ್ಗಿದ್ದು ಬರೋಡಿಗೆ ಐಟು ಬೊಕ್ಕ ಜೋಕುಲು ಮಠಕ್ಕೆ ಪೂರ ಪೋದಾಯಿ ಬೊಕ್ಕ ಎಂಕೆ ತ್ರಿವೇಣಿಡೊಂಚು ಮಲ್ಲ ಮಸಾಲ ದೋಸೆ ಗೆದ್ಕೊರಿಯರು ಅವೆನ್ ತಿಂಡ ನೆಕ್ಸ್ಟ್ ಡೇ ಎಂಕಲ್ನ ಸಮಾರಾಧನೆ ಇತ್ತಂಡ ಉಂಡಾರ ದೇವಸ್ಥಾನಡ್ ಐಕ್ ಪೋರೆ ಪಿದಾಡ್ದಿನೇ ಸೈ ಕಾಂಡೆ ಬರ್ಸ ಸ್ಟಾರ್ಟ್ ದುಮ್ನಾನಿದ ದೆಂಬುದ ವಿಡಿಯೋ ನಿಕ್ಕುಳ್ತು ಇರತ್ತೆ ನೆಕ್ಸ್ಟ್ ಡೇ ಬರ್ಸ ಎಂಚ ಇತ್ತು ಗೊತ್ತಿನ ಕಂಡಪಟ್ಟೆ ಬರ್ಸ ಇತ್ತು ಭಾರಿ ಜೋರ್ಡು ಬರ್ಸ ಇತ್ತುಂಡು ಭಾರಿ ಜೋರು ಪಡ ಭಾರಿ ಜೋರು ಕಾಂಡೆನೇ ಬರ್ಸ ಇತ್ತಂಡು ಎಂಕುಲು ಒಂತೆ ಪೊರ್ತು ವೆಯ್ಟ್ ಮಲ್ತದು ಬೊಕ್ಕ ಪೋಯಿನಿ ದೈಕೊಂಡ ಬರ್ಸೋಗು ಚಂಡಿ ಹಬ್ಬ ಬಂದು ದೇವಸ್ಥಾನ ಪೋರ ಇತ್ತನ ಇಂಚ ಮಾತ್ರ ಜಿಯೋ ಗೊರ ತಂಡ ಇಲ್ಲ ಕಾಣ್ ಭಾರಿ ಶೋ ಕಾಣ್ ಬರ್ಸ ಬತ್ತಿನ ಒಂದು ಆ್ಯಕ್ಚುಲಿ ನಲೈನ್ ದಿನ ದುಂಬುದ ವೀಡಿಯೋ ನಾನು ಪಾಡ್ನಾಗ ಮಾತ್ರ ಮಸ್ತ್ ಲೇಟ್ ಆಂಡ್
ಅಂಚ ಬರ್ಸ ಬತ್ತಿನಿ ಮಾತ್ರ ಎಗ್ಲೋರ ಖುಷಿಯವು ಲಾಯ್ಕ್ ತಂಡ ತಂಡ ಆಣತಂದ ಆತ ಸೆಕೆ ಇತ್ತಿನ ಐಟಡ್ ಬೊಕ್ಕ ಎಂಕುಲು ದೇವಸ್ಥಾನ ಪೋಯ ಎನ್ನ ಮಗೆಲ ಎನ್ನ ಕಿಂಜ ಮಗೆಲ ಹೇಗರ್ ತೆಕ್ಕರೆ ಪೋತಿರು ಅಯ್ಯ ನೀರಡು ಗೊಬ್ಬರ ಹಾಪುಂಡು ಎತ್ ಪೊರ್ತುಂತು ಓಹೋ ಅಂದವಳು ಕಾರ್ ತೆಕ್ಕೊಂದುಲ್ಲೆ ಒಂದು ಉಂಡಾರ ವಿಷ್ಣುಮೂರ್ತಿ ದೇವಸ್ಥಾನದ ಸುತ್ತ ಪುರತುಲು ಎತ್ ಪೊರ್ಲುಂಡು ದೇವಸ್ಥಾನ ಭಾರಿ ಶೋಕ ಆಪುಂಡು ಖುಷಿ ಆಪುಂಡು ಲಾಯ್ಕೊಂಡು ದೇವಸ್ಥಾನ ಪಿದೆ ಇಡ್ತುವ ನಾನೇ ಅಂಚನೆ ಉಲಾಯ್ಡ್ನ ದೇವ್ರನ ದರ್ಶನ ಭಾರಿ ಪೊರ್ಲುಡು ಆಪುಂಡು ಬೊಕ್ಕ ಎಂಕುಲ್ಲ ಕೈಕಾಡ್ ತಿಕ್ಕುದು ದೇವಸ್ಥಾನದ ಉಲಾಯ್ಪೋಯ ಎಂಕಲ್ನ ಪ್ರತಿ ವರ್ಷಲ ಸಮಾರಾಧನೆ ಇಪ್ಪುಂಡು ಮೂಲು ಅಂಚ ಐಕ್ಕಂದು ಬೈದಿನಿ ಬರ್ಸಲ ಬೈದಿತ್ತಂತೆ ಅಂಚದ ತಂಡ ತಂಡ ಅದ್ಲಾಯ್ಕಾಂಡು ಇಟ್ಟು ಬೊಕ್ಕ ಎಂಕುಲು ದೇವಸ್ಥಾನದ ಉಲಾಯ್ಪೋಯ ಕೈ ಮುಗಿದು ಬತ್ತ ಪೂಜೆ ಪೂರ ಇತ್ತು ಮಧ್ಯಾಹ್ನ ಸಮಾರಾಧನೆದ ಪೂಜೆ ಪೂರ ಆಂಡ್ ಲಾಯ್ಕಡ್ ಅವು ಪೂಜೆ ಪೂರ ಆದಾಯಿ ಬೊಕ್ಕ ಎಂಕುಲು ಪಿದೆ ಬತ್ತದ ಒಣಸಿಗೆ ಒಂಚೂರು ಟೈಮ್ ಇತ್ತು ವೆಯ್ಟ್ ಮಾಡ್ತಿದ್ದ ಮಾತಿರ್ಕುದೊಂದು ನೆಡೆ ಬೊಕ್ಕ ಎಂಕುಲು ಲೈ ನೆಡೆ ಎಂಕುಲಕ್ಕೆ ಒಣಸು ಕುಲ್ಲರೆ ಪಂಡರು ಒಣಸು ಈಗ ಹಿರೇ ಪುರ ಪಾಡ್ದಿತ್ತು ಸರಿ ಅಂಚನೆ ವಿಡಿಯೋ ಮಲ್ತೀನಿ ನಾನು ಬ್ಯಾಗ್ ಗರ್ವ ಅಂಚ ಮನಿ ಬಂದು ಕುಲ್ದಿತ್ತೆ ಇಟ್ಟಿಡು ಬೊಕ್ಕ ಮಣಸ್ ಮಲ್ತ ಎಂಕುಲು ದೇವ್ರನ ಪ್ರಸಾದ ಆಗಿತ್ತೊಂದು ಇದೇಡು ಎಂಕುಲು ಒಂಚೂರು ಕುಲ್ಲಿ ಅದಂಗೆಲ್ಲ ಪ್ರಜ್ಞೆಗೆ ಭಾರಿ ಒಂಚಿ ತಿಳ್ಕೆ ಒಂಚಿ ಕಾಮಿಡಿ ಅದು ಭಾರಿ ಮಲ್ಲ ತಿಳ್ಕೊಂಡು ಇಟ್ಟಿಡು ಬೊಕ್ಕ ಎಂಕುಲು ರಿಟರ್ನ್ ಇಲ್ಲಕ್ಕೆ ಬತ್ತ ಒಂಚಿನ ಕಿಂಜ ಬ್ಲಾಗ್ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂಂದುಲ್ಲ ಅಂದಂಡ ಸಬ್ಸ್ಕ್ರೈಬ್ ಸಪೋರ್ಟ್ಲ ಮಲ್ಪಲೆ ಐನಂತ ವಿಡಿಯೋನ ಶೇರ್ಲ ಮಲ್ಪಲೆ ಬಂದು ಇಂಥ ವಿಡಿಯೋನ ನೀಡಿಗೆ ಎಂಡ್ ಮಲ್ತೊಂದುಲ್ಲೆ ಓಕೆ ಬಾಯ್.